ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ದಿ ರೆಟ್ರೋ ಸ್ಮೈಲ್ ಎಜ್ಜಲರ್ ಬುರಾಕಲ್ಲ ಏನಿ ದೂರ ಬಂದಿಲ್ಲ ಬಂಡ ಕತ್ತಲೆಗೆ ನಮ್ಮ ಕಿಲಿಂಜದ ಮಿರ್ಚಿ ಜಾತ್ರೆ ಅಂಚ ಅಡೆ ಆನ್ಲೈನ್ ನಮ್ಮಲ್ಲ ಬಂದಿಲ್ಲ ಯಾವ ಚಲಿಲ್ಲ ಎಡ್ಡಂಡು ಇತ್ತು ಎಂಚ ಗೊತ್ತಿದ್ದಿ ಮಾರೆ ಡಿಸೆಂಬರ್ ಚಳಿ ಇತ್ತು ಇತ್ತು ಮಾತ್ರ ಸೀಸನ್ಲ ಚಳಿ ಏನು ಅಂಚ ಏರು ಮಾತ್ರ ಸಬ್ಸ್ಕ್ರೈಬ್ ಅಂತಿದ್ದಾರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಅಂತಲೇ ಅಂಚ ಲೈಕ್ ಶೇರ್ ಕಮೆಂಟ್ಲು ಒಂಜಿ ಮಂತ್ಲೆ ನಿಕ್ಲೊಂಜಿ ಅಂಚನೆ ಬೊಕ್ಕಂಜಿ ಆದ ವಿಶೇಷ ಒಂದ ಒಂದೆರಡು ತುಂಬುದಲ್ಲ ಆಗಡೆ ಪಂತೆ ನಿಕ್ಲೆಕಲ್ ಗೊತ್ತಿಪ್ಪು ನಮ್ಮ ಚಾನಲ್ ಮೊನಿಟೈಸೇಷನ್ ಆತುಂಡು ಬೊಕ್ಕದಂಡ ದುಂಬುದ ಲಾಗ್ಡೆ ಬಾರ್ದಿಪ್ಪ ಐತೆ ನಿಕ್ಲೆ ಮಿತ್ ಸೈಡ್ ಬರಂದಿಪ್ಪು ಆ ಲಾಗ್ ಅಂತೂ ಲೈಟ್ ಗೊತ್ತಾಪುಂಡು ನಮಗೆ ಒಫಿಷಿಯಲ್ ಅದು ಏರು ಮಾತ್ರ ಸಪೋರ್ಟ್ ಮನ್ಪಾರು ಯಾಕಲ್ನ ಕಮ್ಮಿಡು ಒಂಜಿ 20 ರೂಪಾಯಿದ ಅಂಚನೆ ಉಂಡು 20 ರೂಪಾಯಿದ ಅಂಚನೆ ಪರ್ಚೇಸ್ ಮಂತದ ಮೆಂಬರ್ಶಿಪ್ಪು ನಮಗೆ ಸಪೋರ್ಟ್ ಮನ್ಪಲಿ ಇತ್ತ ಸಪೋರ್ಟ್ ಮಂತೋಲ್ಲರು ಅಂಚನೆ ಇಂದೊಂಜಿ ಪೇ ಮಂತದ್ದು ಸಪೋರ್ಟ್ ಮನ್ಪೇರೆ ಈ ಕಮ್ಮಿ ತೂಯೆ ನನ್ನದು ಕಮ್ಮಿ ಇಜ್ಜಂಡು 20 ರೂಪಾಯಿ ಇತ್ತನೆ ಲಾಸ್ಟ್ ಅದು ಅವೇ ಕಮ್ಮಿದ ಎರಡೆಲ್ಲ ಇಷ್ಟ ಇತ್ತಂಡ ನಮ್ಮ ಚಾನಲ್ನ ಪ್ರೆಸೆಂಟ್ ಬರಾದಿತ್ತಂಡ ನಿಕ್ಲಿಗೆ ಗೊತ್ತಾಪುಂಡು 20 ರೂಪಾಯಿದ ಅಂದು ಮಂತದ್ದು ಥ್ಯಾಂಕ್ಸ್ ಸೂಪರ್ ಪವರ್ ಉಂದುಂಡು ಯೂಟ್ಯೂಬ್ದಾಗಲು ಐತೆ ನಮ್ಮ ಚಾನಲ್ ನನ್ನದು ಮಿತ್ತುಕೊನೆರೆ ನಿಕ್ಲಂಗೆ ಐಟಿಪ್ಪನೆ ದೆನ್ ನಮ್ಮನೆ ಚಾನಲ್ ಪಂಡದು ಬೊಕ ಅಂದು ಸೂಪರ್ ಮಂತ್ ನಾವು ಸೂಪರ್ ಪೇ ಮಂತ್ ನಾವು ನಿಕ್ಲು ಯಾಂದಿ ಒಂಜಿ ನಮ್ಮ ಚಾನಲ್ದ ಬುಧಾರ್ ಲೆಕ್ಕೋಡು ಏರಗಂಡದ ಇತ್ತ ಆಲ್ಮೋಸ್ಟ್ ಇತ್ತ ಊರೋಗ ಬರೊಂದುಂಡು ಇತ್ತ ಪಾಪದ ಅರ್ಜೆಂಟ್ ಬೋಡಿಪ್ಪನ ಜೋಕ್ಲೆಗ ಇನ್ನು ಕೊರೊಂದುಲ್ಲೆ ಅಂಚ ನಿಕಲು ಪೇಮೆಂಟ್ ನಾವು ಯಾನು ದೀವ್ ಒಂಜಿ ಬೊಕ ನಿಕಲು ಇನ್ಸ್ಟಾಗ್ರಾಮ್ಲೆ ನಾನು ಫಾಲೋ ಅಂತೊಂದಿಜ್ಜಂಡ ಫಾಲೋ ಮನ್ಪ್ಲೆ ದಿ ರೆಟ್ರೋ ಸ್ಮೈಲ್ ಒಫಿಷಿಯಲ್ ಪಂಡದೊಂದು ಉಂಡು ಇತ್ತ ಮಿತ್ ಬರೊಂದ್ಲೆಪ್ಪು ಡಿಸ್ಪ್ಲೇಡು ಬೊಕ ಅಂಚನೆ ಲಿಂಕ್ಲ ಕೊಡ್ತೆ ಫಾಲೋ ಅಂತೋನಿ ಬೊಕ ಏನಾರ ನಿಕ್ಲೆ ಸೂಪರ್ ಪೇ ಯೂಸ್ ಅಂತಾರಲ್ಲ ಅದು ಯೂಸ್ ಉಂಡು ನಮ್ಮ ಓ ಚಾನಲ್ ಯಾನ್ಲ ವೀಡಿಯೋ ಪಾಡ್ಯನಲ್ಲ ಫಸ್ಟಿಗೆ ನಿಕ್ಲೆ ಬರ್ಪುಂಡು ಬೊಕ ಅಂಚ ತಂಡೆ ಏನಾರ ಡೈರೆಕ್ಟ್ ಮೆಸೇಜ್ ಅಂತದ್ಲ ಅನ್ಪಲಿ ನಿಕ್ಲೆಗೆ ಸಪೋರ್ಟ್ ಅಂಪಲೆ ನಿಕ್ಲೆಟ ಕೆನ್ನೊನ್ನೆ ಅನೀತೆ ಸಪೋರ್ಟ್ ಅಂಪಲೆ ಆಯ್ನತ್ತು ಶೇರ್ ಮನ್ಪಲೆ ಎಂದು ನಮ್ಮ ವೀರಕಂಬಗೆ ಬೈದ ವೀರಕಂಬ ಇಪ್ಪತ್ತು ಲೆಫ್ಟ್ ಎತ್ತು ನೋಡು ನಮ್ಮ ರೈಟ್ ಬಂಡ ಸೀದಾ ಕಲ್ಲಡ್ಕ ಅಂಚ ಆ ರೂಟಿಗೆ ಬಪ್ಪ ಮಲ್ಪಾರ್ದು ಒಂದೇ ಪನೆ ನಮ್ಮ ಕಿಲಿಂಜಾಗ ಇಟ್ಲಾಗ್ಲ ಬೈರಾಪುಂಡು ನಮ್ಮ ಇಟ್ಲ ಕೇರಳ ಈರೋಡು ಮಾತ ಬೈರಾಪುಂಡು ಯಾಸ್ ಎತ್ತುಂಡು ಫಸ್ಟ್ ಉಳ್ಳಲ್ತಿ ಮೆಚ್ಚಿ ಬಂಡ ನಮ್ಮ ಅಪ್ಪನ ಕೇಪು ಕಜಂಬು ಉಳ್ಳಲ್ತಿ ಮೆಚ್ಚಿ ಅಲ್ಬರ್ದಕ್ಕ ನಮ್ಮ ಮಾನಿ ಅಲ್ಬರ್ದು ಬುಕ್ಕ ನಮ್ಮ ಕೆಲಿಂಜ ಬುಕ್ಕ ಓಂದೊತ್ತಿಜಿ ಅಣತಡೆ ಅದಿಪುರ ಅಣತಡೆಯಿಂದಕ್ಕ ಕಾಂಪ್ರಾಯ್ಲ್ ಐಟುಕ ಬಲ್ನಾಡು ಬೊಕ ಗೊತ್ತಿಜ್ಜಿ ನಡು ಓಲಾಂಡ ಆಪುನದ ಇಂಕ ಆತಂಜಿ ಗೊತ್ತಿಜ್ಜಿ ತುಕ ಮಾತ ಜಾತ್ರೆ ಮುಗಿತ್ತು ಬರೋದಿಲ್ಲೇರು ಗಾಡಿ ಮಾತ ಮುಲ್ಪಾಡ್ತೆ ಪಾರ್ಕ್ ಅಂತ ಒಂದು ಹೋಗ್ತೇರು ನಮ್ಮ ಓಲು ಪಾಡ್ನಂತ ಓಡತ್ತಿ ಓಲಾಂಡ ಜಾಗ ಎತ್ತಂಡ ರಪ್ಪ ಚಿಂಚಿ ಪಾಡ್ಕ
ಒಳ್ಳೆ ಜಾಗ ಇಜ್ಜಿ. ಬರ್ತೆ ಮಾತು ನಡ್ತಂದು ಬಂದಿಲ್ಲೇರಿ. ಜಪ್ಪಲೆಗೆ ಒಳ್ಳೆ ಜಾಗನೇ ಜಿಪಿರ ತಿರ್ಗೋದು ಮತ್ತೆ ಅಲ್ಲೊಲ್ಲ ಲವ್ಲಾಯ್ ಮಾಡ್ಯಾರ ಹಾಕೊಂಡು ಹತ್ತುಕ ಗಾಡಿ. ಒಳ್ಳೆ ಜಾಗನೇ ಜಿದಿಯಾರೆ. Semenjak Rica datang ke Pulau Tuwali. Ini pada Garuda Bay ke Tuwali. Nammal pa beli dah mana itu? Apa? Kumpada. Dum nammal pa lande itu. Ini kumpada ni. Ini pada Garuda ke Malande.
ಹೋಟೆಲ್ ಪ್ರೋಗ್ರಾಮ್ ಈ ಥರ ಇದೆ ಅದೇ ಇದೆ. ಮಾತಾ ಕಡ್ಪುಡ್ಲೆ ಬಗಾತಿ ಗೋಲ್ಡ್ಗೆಲ್ಲ ಕೊಟ್ಟೆ ಮಕ್ಕಳು ನಮ್ಮ ಹುಡುಗಂಡ ಆವಾಗ ಚೂರು ಜಾಸ್ತಿ ಹೆಲ್ಪ್ ಮಾಡ್ತೀವಿ ಕೆಲವು ಸಂದರ್ಭದಲ್ಲಿ. ಸಂತ ಮಲ್ಲದಲ್ಲಿ ವ್ಯವಸ್ಥೆ ನಾಲ್ಕು ಇರ್ತಾರೆ.